ಇದೇನು ಹೊಸ ನಂಬರ್ದ ಕಾಲ್? ಹಲೋ ಹಲೋ, ಯಾನೇ ರೌಡಿ ರಾಣೆ ಬಾತಿರ್ನು? ಏರಿ ರೌಡಿ ರಾಣೆನಾ? ಇನ್ನ ಬಡಿದಿನ ಕಿಡ್ನಾಪ್ ಮಲ್ಸಲೆ ತೋಯ್ದ ದಾದಾ ಎನ್ನ ಬಡಿದಿನ ಕಿಡ್ನಾಪ್ ಅಂತಾರ? ಬಡಿದು ಗೊತ್ತುಂಡ ಮರ್ಯಾದೆ 1 ಲಕ್ಷ ಅಂತದಿಲ್ಲ. ಈ ಜನ ದಾನೆಗೆ ದಾನೆ ಅವ್ ಮಗ್ಗ ಅಡ್ಡ ಜನ ಉಲ್ಲ ಏಪ ಪಂಪೆಂದು ಕಾತುಗುಲ್ದೇರು ಕೆಂಡತ್ತ 1 ಲಕ್ಷ ಕೊರಡ ನಮ್ಮೆ ಓ ಮಂಗ ಸುರು ಯಾನ್ ಬಂದ್ಬಿಟ್ಟು ನಿನ್ನ ಸರಿ ಕೆಬಿ ಕೊಡ್ದು ಕೇನಿ ಎಂಕ್ ಇಂದು 1 ಪುದಾರ್ ಉಪ್ಪುನತ್ತು ಕುಡೊಂಜಿ ಪುದಾರ್ ಉಂಡು. ಪುದರ್ ಎನ್ನ ಪುದಾರಿ ಅವು? ದಾದಾನ್ ಬಾಸ್ ಆಯ್ತು ಮಾರೆ, ಒಂದು ಆಯ್ತು ಮಾರೆ. ಅಲೆ ಅಲೆ ಪೋಲೆ ಬುರ್ದುವಲೆ ಬುರ್ದುವಲೆ ಅಲೆ ಬುರ್ದುವಲೆ ಸುರು ಪೋಲೆ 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 ಒಂದು ಆಯ್ತು ಆಯ್ತು ಕಿಟ್ಟನ್ ಪೋಲೆ ಪೋಲೆ. ಬತ್ತನಾ ಅಬ್ಬ ದೇವರ ಈ ಕಾಲ್ ಮಂತಿ ಪೆಟ್ಟಿಗೆ ಹಾಕಲ್ ಪೋಡಿದೆ ನಂಗಂತ ಬುಡ್ದು ಪೋಯ್ರಿ ಅನ್ಸಿತ್ ನ ದಾದ ಪಂಡರಿ ಈ ಕಾಲ್ಡ್. ಅವ್ವ ನಮ್ಮೆ ಓ ಮಂಗ ಎಂಕ್ 1 ಪುದಾರ್ ಪುನತ್ತು ಎಂಕ್ ಕುಡೊಂಜಿ ಪುದಾರ್ ಉಂಡು. ಪುದರ್ ಎನ್ನ ಪುದಾರಿ ಅವು? ಬೊಡೆದಿ ಗುಲಾಮಿ ಅಲ್ಲ ತಿಂಗೊಲ್ದ ಖರ್ಚೇ ಮೇಂಟೈನ್ ಮಾಡ್ತಾರೆ ಅಪ್ಪುಜು ಮಾರೆ. ಅಲ್ಲಿಗೆ ತಿಂಗೊಲ್ದ ಮೇಕಪ್ ದ ಖರ್ಚಿನ 5,000 ಕೊರೋಡು, ಪಿರ ಶಾಪಿಂಗ್ ಮಾಡೋದು 10,000 ಕೊರೋಡು, ಕೂಡ ಜಿಮ್ ಫೇಶಿಯಲ್ ಅವು ಇಂದು ಪಂಡಂದು ಕೂಡ 5,000 ದಿಯೋಡು. ಒಟ್ಟಿಗೆ ತಿಂಗಳಿಗೆ 20,000 ಖರ್ಚು ಉಂಡು. ಅಲ್ಲಿಗೆ ತಿಂಗಳಿಗೆ 20,000 ಪಂಡ ವರ್ಷಕ್ಕೆ 2,40,000 ಆಪು. ನೀ ಕಾತು ಖರ್ಚು ಮಾಡ್ತಾರೆ ಆಪುಂಡ ಅಲ್ಲ ಅವಲೇ ಉಪ್ಪಡಾವ. ಒಂದು ಆಯ್ತು ಮಾರೆ. ಅಲೆ ಅಲೆ ಪೋಲೆ ಬುರ್ದುವಲೆ ಬುರ್ದುವಲೆ ಅಲೆ ಬುರ್ದುವಲೆ ಸುರು ಪೋಲೆ ಪೋಲೆ ಪೋಲೆ. ಓ ಆಂಡಲಿರ್ನ ಪ್ಲಾನ್ ಅವಲಿ ಹೌದಾ? ಹೇಗೆ ಕನ್ನಡ ನೀರು ಇರಿಗೆ ಆತ್ಲ ಮೋಕೆನಾ? ಮಾಕೆ ಮಾಕೆ ಕರ್ಮ ನನ್ನ ಕೂಡ ತಿಂಗಳಿಗೆ ಧರ್ಮವಾಗಿ 20,000 ಲಾಸ್ ಆಪುಂಡತ್.